8:14 ಆಂಡ್ 11:36 ಆಂಡ್ ಏರ್ಲ ಸ್ಕಿಪ್ ಮಲ್ಪರೆ ಪೋರ್ಚಿ ಈ ಲಾಗ್ನು ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ್ಟ ತೂಲೆ ಪನ್ನೊಂದು ಈ ಲಾಗ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಗೈಸ್ ನಮೈತೆ ಫೆರ್ಮುದೆ ಪೋಂದುಲ್ಲ ಗೈಸ್ ನಮೈತೆ ತಿಬಾರ್ ದ್ವಾರದ ರೀಚ್ ಆಯ ಗೈಸ್ ನಮೈತೆ ಕಾರ್ ದ್ವಾರದ ರೀಚ್ ಆಯ ಲಾಸ್ಟ್ ಅಪ್ಲೋಡ್ ಮಾಡ್ತಿದ್ದೆ ವಿಡಿಯೋ ಬಂಡ 50ನೇ ಸ್ವರ್ಣ ಸಂಭ್ರಮ ತೆಂಕಾಯಿಕರ ಮೆರ್ಮುದೆದ ಯಕ್ಷಗಾನದ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ಎಟೆ ಸಪೋರ್ಟ್ ಮಾಡ್ತಾರೆ 3.2K ಮುಜಿ ಸಾರ್ಟ 200 ಚಿಲ್ಲರೆ ವ್ಯೂಸ್ ಬೈದನು ಈಗ ಸಪೋರ್ಟ್ಲ ಅಂಚನೆ ಉಪ್ಪಡ ಬನ್ನೊಂದುಲ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಕುಡಂಜಿ ಕಟ್ಟಾನ್ ಸೀನ್ ಕುಡರ್ ಆ್ಯಕ್ಷನ್ ಹಾಂ ಟೇಕ್ ಆನ್ ಓಕೆ ನಮ್ಮ ಪ್ರಯಾಣ ಶುರು ಮಲ್ಪುಗ ಹಾಯ್ ಹಲೋ ವೀಕ್ಷಕರು ನಮಸ್ಕಾರ ಯಾನಿಕಲ ಮಗದ ಡಿಟುಬನ್ಸ್ ವೈಟಿ ಧನು ಪಾತಿರ್ನುಲ್ಲೆ ಅಂಚನೆ ಇನ್ನಿತ ಲಾಗ್ ನೈಟ್ ರೈಡಿಂಗ್ ಲಾಗ್ ಯಾನ್ಲ ಫ್ರೆಂಡ್ ಪೋಂದುಲ್ಲೆ ಅಂಚನೆ ಈ ಲಾಗುಡು ದಾದ ಮಾತ ತೂರೆ ತಿಕ್ಕೊಂಡು ಬನ್ನಿಕ್ಲೆ ಗೊತ್ತಾವಡಾಂಡ ಈ ಲಾಗ್ ನಿಕ್ಲು ಕಡಿಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಡು ಅಂಚೆ ದಿಪ್ಪುನಾಗ ಮಾತ ನಿಕ್ಲೆಗೆ ಗೊತ್ತಾದಿಪ್ಪು ಏರ್ಲ ಸ್ಕಿಪ್ ಮಲ್ಪರೆ ಪೋರ್ಚಿ ಈ ಲಾಗ್ನು ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ್ಟ ತೂಲೆ ಪನ್ನೊಂದು ಈ ಲಾಗ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಚ ಫ್ರೆಂಡ್ ಬರಂದುಲೆ ಯಾನ ಇಂಚ ವೆಯ್ಟ್ ಮಲ್ತೊಂದುಲ್ಲೆ ನಮ್ಮ DLX ತುಲೆ DLX ರೈಡರ್ ಪಂದ್ ನಾ ಪ್ರೊಫೈಲ್ ಹೈಲೈಟ್ಸ್ ಉಂಡು ಇನ್ಸ್ಟಾಗ್ರಾಮ್ದ ಅಪೋದು ತೂವಲಿ ಅಂಚ ವೆಯ್ಟ್ ಮಲ್ಪುಗ ಫ್ರೆಂಡ್ ಬತ್ತೆ ಫ್ರೆಂಡ್ ಡ್ರೈವಿಂಗ್ ಮಲ್ತೊಂದುಲ್ಲೆ ಮತ್ತೆ ಟೈಮ್ ಬರ್ತದು 8:14 ಆಂಡ್ ನಮೈತೆ ಪಿದಾರ್ದ ಮುತ್ತು ಹೋಯ್ತು ಗಾಯ್ಸ್ ನಮೈತೆ ಫೆರ್ಮುದೆ ಪೋಂದುಲ್ಲ ತೂಲೆ ಗೈಸ್ ನಮೈತೆ ತಿಬಾರ್ ದ್ವಾರದ ರೀಚ್ ಆಯ ತೂಲೆ ಗೈಸ್ ನಮೈತೆ ಕಾರ್ ದ್ವಾರದ ರೀಚ್ ಆಯ ಕಟೀಲ್ದ ಹೊಸ ದ್ವಾರ ಒಂದು ತುಲೆ ನಮ್ಮೈತೆ ನೆಕ್ಸ್ಟ್ ಸೀದಾ ಬೋಪಿನಿ ಪೆಟ್ರೋಲ್ ಬಂಕ್ ಗಾಡಿ ಪೆಟ್ರೋಲ್ ಇಚ್ಚಿ ಪೆಟ್ರೋಲ್ ಬಂಕ್ ಲಿಂಕಿಂಗ್ ಅವನು MRP ಪೆಟ್ರೋಲ್ ಪಾಡ್ದಾನ್ ಇರ ನಮ್ಮ ಪ್ರಯಾಣ ಶುರು ಮಲ್ಪುಗ ಕಟೀಲ್ದ ನಂದಿನಿ ನದಿ ಬರ್ತದೆ ಇಲ್ಲಿ ಗೈಸ್ ಇಲ್ಲಿ ನೀರು ತೋಚಿ ಒಂದು ನಮ್ಮ ಇಲ್ಲಿ ನೈಟ್ ವ್ಲಾಗ್ ಮಾಡ್ತಾರೆ
ಇಬರ್ದ ಸೆಕೆಂಡ್ ದ್ವಾರ ತೋಲೆ ಎಕ್ಕಡೊಂಜಿ ತಿಕ್ಕಂಡೆ ಕುಡೊಂಜಿ ದ್ವಾರ. ಗೈಸ್ ನಮ್ಮ ಇತ್ತೆ ಕೊಡೆತ್ತೂರು ರೀಚ್ ಆಯ. ಗೈಸ್ ನಮ್ಮ ಇತ್ತೆ ಶಿವಾಜಿನ ನಾಟಕದ್ದು ಪಿರ ಪೋಂದಿಲ್ಲ. ಶಿವಾಜಿನ ನಾಟಕದ ಪರ್ಫಾರ್ಮೆನ್ಸ್ ಎಂಚ ಬನ್ನೊಲಿ ಆತೆ ಸೂಪರ್ ಆತೆ ಬೇದೆ ಸ್ಟೋರಿ ಮಾತ ಸೋಕಿತ್ತು ಶಿವಾಜಿನ ಫೋಟೋಗ್ರಾಫಿ ವಿಡಿಯೋಗ್ರಾಫಿ ಮತ್ತು ಡಿಸೈಡ್ ಬಂದಿದ್ದೀರ. ಗೈಸ್ ಟೈಮ್ ಬರ್ತದೆ 11:36 ಆಂಡ್ ಪಿರ ಇಲ್ಲ ಪೋಂದಿಲ್ಲ. ಶಿವಾಜಿನ ನಾಟಕ ತುಯ್ಯ ಬಾರಿ ಸೋಕಿತ್ತು ಶಿವಾಜಿನ ಸ್ಟೋರಿ. ಯಾನಿತ್ತೆ ಪೆಟ್ರೋಲ್ ಬಾಡ್ತೇನೆ ಪಂಪ್ ಕ್ಲೋಸ್ ಆಗ್ತದೆ. ಪಿರ ಇಲ್ಲ ಬೈ. ಲಾಸ್ಟ್ ಅಪ್ಲೋಡ್ ಮಾಡ್ತೀನಿ ವಿಡಿಯೋ ಬಂಡ 50ನೇ ಸ್ವರ್ಣ ಸಂಭ್ರಮ ತೆಂಕಾಯಿಕರ ಮೆರ್ಮದೆದ ಯಕ್ಷಗಾನದ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ. ಎಟೆ ಸಪೋರ್ಟ್ ಮಾಡ್ತಾರೆ 3.2K ಮುಜಿ ಸಾರ್ಟ 200 ಚಿಲ್ಲರೆ ವ್ಯೂಸ್ ಬೈದನು. ಈಗ ಸಪೋರ್ಟ್ಲ ಅಂಚನೆ ಉಪ್ಪಡ ಬನ್ನೊಂದುಲ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ. ಕುಡೋರ ಕುಡೊಂಜಿ ಆಕ್ಷನ್ ಬಂತ ಕುಡೊಂಜಿ ಕಟ್ಟಾನ್ ಸೀನ್ ಕುಡೋರ ಆಕ್ಷನ್ ಟೇಕ್ ಆನ್. ಓಕೆ ಬೈ ಎಲ್ಲದಕ್ಕ